ಉದಯ ಗ್ಯಾರಂಟಿ ಮಾಡು ಆಗಿತ್ತೆ ಹೋಗಿ ಕ್ಲೀನ್ ಇಡಿ ಅಂತ ಹೋಗಿ ಅಲ್ಲಿಗೆ ವರ್ಷ ಇನ್ನೊಂದು ಲಾಗಡ್ ಬರ್ರ ಆಸೆ ಪೋಯಡ್ ಸಲ ಬೈತೋಲಿಗೆ ಈ ವರ್ಷ ಬರ್ರ ಆಸೆ కానీ పంప ఎల్డు 7 kg కోరిత్తును ఆయన సజ్జు వందిని వేరు deton engkai nate das berpilih kemal beli. Hi guys, welcome to Manish Vlogs. Englo itte ini ide pudarda kolandu ajjilade ancha kulina style panna ವಿಷಯದ ಕಾರ್ಡ್ ಪೋತಲಿ ಅಲ್ಲಿ ಒಂಚೂರು ಕಾಡ್ದಿಯಾರ ಸಮಸ್ಯೆ ಉಂಡು ಪಂಡ ಒಂಜಿ 2-3 ದಿನ ಇಜ್ಜ ಮುಲ್ಪ ಇಲ್ಲದಲ್ಪ ಅಂಚ ಇನ್ನಂತೆ ಓಲು ಇತ್ತೆ ಕಪಲ್ಸ್ ಬೈದೇರು ಅಂಚ ಎಂಗ್ಲು ಬರ್ಪರ ಎಷ್ಟು ಬ್ಯಾಚ್ ಹಾಕಲ್ಲುಂಡು ಓಕೆ ಗೈಸ್ ಓಕೆ ಬಾಯ್ ಓಕೆ ಬಾಯ್ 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 ಬಲ್ಲೆ ಬಾಯ್ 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 ಎಸ್ ವ್ಯವಸ್ಥೆ ಫುಲ್ ನೀರು ಅದೇ ಭೂತ ಆತ ಇದು ಒಲ್ಬಲ ಡೆಕೋರೇಷನ್ ಇತ್ತು ಖಂಡಿತ ಅಲ್ಲ ಒಂಜಿ ಕಾಂಟ್ಯಾಕ್ಟ್ ಮಲ್ಪಲಿ ಮಹೇಶೇರೇನು ಉದಯ ಗ್ಯಾರಂಟಿ ಮಾಡು ಆಗಿತ್ತೆ ಹೋಗಿ ಕ್ಲೀನ್ ಇಡಿ ಅಂತ ಹೋಗಿ ಹೆಚ್ಚಾಗಿ ಭಾನುರ್ಚಿ ಮಾರ ಇದೆ ಅತಿ ಪೊಕ್ಕಡೆ ದೆತ್ತಾರ ಕರ ದೆತ್ತಾರ ಎನ್ನ ಮಾಮೂಲಿ ಮಾಮ್ ఇంకలు ఇల్లడే బతి ఒక ఎడ్డ బేల ప్రమాణం ఇంత నీరు కంట బిదారు తిన్నారు జన ಹಾಕ್ಲಲ್ಲಿ మీరు ಅತಿಗೆ ಹೋಗ್ತೀರಿ ನೀರು ಕಂಡ್ರೆ ಆರು ಹೊರನೇ ಏಳು ಬಟ್ಟಿ ನೀರು అయిపోయారు ಮೂಲು ವಿಷಯದ ಪನ್ನಾಗ ಇನಿ ಐತು ಮಲ್ಲ ಮೂಲು ಕೋಲದೊಂದು ಅದೊಂದು ಇತ್ತೆ ಬತ್ತೋಲು ಮಧ್ಯಾಹ್ನ ಒನಸು ಕರೆಕ್ಟ್ ಟೈಮ್ ಬರ್ಪೋಲು ಅಂಚ ಬಾಕಿ ಜಪ್ಪು ಬಯ್ಯಡು ಬಂಡಾರದೊಟ್ಟಿಗೆ ಪೋಪಿನ ಬಲ್ಲಂಕಿ ಡೆಕೋರೇಷನ್ ಒಂದುಂಡು ಬಾಸ್ ಕ್ಲಿಯರ್ ನಮಸ್ಕಾರ ಮೇರು ಇಂಚ ಕೋಲ ವರ್ಷ ಬಂದಾಗ ಹೊರಾಣಿ ಎಲ್ಪ ಒಂದು ಒಯ್ಪೇರು ಗೂಲಿಡ್ದ ನೀರು ಈತ ಮಲ್ಲ ಕೋಲದ ಫಂಕ್ಷನ್ ಮಕ್ಳಿಗೆ ನೀರ್ದ ಮಂಡಿ ವೆಚ್ಚ ಮಾರೆ ನೀರ್ವಾರಿ ಎಸ್ ಗಂಗಮ್ಮ ಇಲ್ಲಿ ಬನ್ನಿ ಬನ್ನಿ ಮಾತಾಡಿ ಬನ್ನಿ ಕೋಲದ ಬಗ್ಗೆ ಬನ್ನಿ ಕೋಲಗ ಇರ್ನ ನನ್ನ ಬೈಯಾಗ ಬರ್ರಿ ಅನ್ನಿ ಹಾಂ ಬರ್ಬೇರು ಒಂಚೂರು ಪಿರ ಬೋಲಿ ಪಿರ ಅವ್ನು ಪೋಡಿರಿ ಒಂಚೂರು ಪಿರ ಬೋಲಿ ಬರ್ಬೇರು ಅತ್ತ ಹೆಂಗಿತ್ತ ಅವ್ನು ಮೈಕದ ವಾಯ್ಸ್ಗೆ ಉಂಡಾತ ಸೌಂಡ್ ಐಕ್ ಒಂಚೂರು ಕಾಪಿ ರೈಟ್ ಊರ್ನದ ಗೊತ್ತಾಂಡ ಕಾಪಿ ರೈಟ್ ಅದೇ ಯಾಂತ ಈಗೆಲ್ಲ ಇತ್ತೆ ಕೋಲದ ಅಲ್ಪದ ಇತ್ತ ಮೆರವಣಿಗೆ ಬರ್ಕೊಂಡು ಬಂಡಾರ ಬರ್ಪಣ ಚಿತ್ರ ಬರುತ್ತು ನೀವು ರೆಡಿ ಆದಂತೀನಿ ಓಲು ಅಲ್ಲಿಗೆ ವರ್ಷಲ ಇನ್ನೊಂದು ಲಾಗಡ್ ಬರ್ರ ಆಸೆ ಪೋಯಡ್ ಸಲ ಬೈತೋಲಿಗೆ ಈ ವರ್ಷ ಬರ್ರ ಆಸೆ
ಮೊಲೋಜ್ ಐಫೋನ್ ತೆತ್ತೊಂದೋಲು ದಾದ ಇದೊಂದು ಗೊತ್ತಾಗುಜಿ ಏನಿ ಮಾತ್ರ ಮಕ್ಕಳ ಸ್ಟೇಟಸ್ ತೂಪ್ಲಕ್ಕೆ ಇಜ್ಜಿ ಹೌದಾನೆ ನಾವು ಏಪುಂಡು ಒಂತುಲಿ ಅಂಚನ ಅದ ಅಂತು ಹಲೋ ಬಲೆ ಗೈಸ್ ಅರಣ್ಯ ನಿನ್ನ ಅಲ್ತಾರದ ಬಲೆ ಗೈಸ್ ಬಲೆ ಬಲೆ ಕೊಡ್ತಿ ಕೋಲದು ವರೆ ಬೈದೊಲು ಮತ್ತೆ ಜಪ್ಪುನಂಚಿನ ಸಿಚುವೇಶನ್ ನಾನು ಕಂಪ್ಲೀಟ್ ಮಾಡ್ಬೋದು ಇಂಬೆ ಒಂಜಿ ಬಯ್ಯದು ಕೋಲಗನ್ ಬಿದ್ದಾಡ್ದು ಐ ಥಿಂಕ್ ಇಟ್ಸ್ 3 AM now 2 o'clock ಮುಟ್ಟ ಜೆತ್ತದು ಎಲ್ಲ ಕೊಂಡು ಬರ್ತದೆ ಕಾಲೇಜ್ ನಮ್ಮದೇ ಗುಲ್ದೆ ಐಟಲ್ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಆತ್ನ ಗುಲ್ಲೆ ಅವಳು ಗಾಯ್ಸ್ ಬಾಲು ಬಾಲು ಈಗಲ್ಲ ಊರಲ್ಲಿ ಇಂಚಿ ಬರ ಕೆಲ ಕೇರಳದ ವೀಡಿಯೋ ಅಂತಿತ್ತೆ ಆಯ್ತಾ ಮೈನ್ ರಾಹುಲು ಅಲ್ಲೇ ಕೈ ಕೊಡ್ಬೋದು ಏನು ಕೈ ಒಂದು ಪಾಡಿ ನಿನ್ನೆ ಕಾಲೇಜ್ ಎಸ್ ನಮ್ಮ ಕೋಲದಲ್ಪದ ವೀಡಿಯೋ ಧರ್ಮ ಪಾಡಿದ್ದ ಕೋಡೆ ಬಂಡಾರ ಬರ್ಮೇಲೆ ಬೊಕ್ಕ ಇತ್ತೆ ಕೋರಿ ಬರೋ ಕುದುತ್ತದು ಬೊಕ್ಕಿತ್ತೆ ಮಾತು ಇಲ್ಲಡು ಮುಲ್ಪ ನಮ್ಮ ಪಕ್ಷಿ ರೇಟ್ ಕಾಪಿ ರೇಟ್ ಮಾತು ಇಲ್ಲಡು ನೀ ಕೋರಿ ತೆಗಲಂಜಿ ಕೋರಿ ಬಾರಿ ತೂಕದ ಸಜ್ಜ ಒಂದು ಕುದುತ್ತು ಬತ್ತಿನ ಕೋರಿ ನಮ್ಮ ಮೈನಿ ನಿಕ್ಲು ಎಕ್ಕರ್ಡ್ ಕಟಿಲ್ಡು ಮತ್ತು ಮಲ್ಲ ಕೋರಿನ ಸಜ್ಜು ಮಲ್ಪುಂಡು ಬೇರೆ ಪುರಾಣಿ ಪಂಪ ಎಲ್ಡು 7 kg ಕೋರಿತ್ತುನು ಸಜ್ಜು ಮಲ್ದಿನ ಬೇರೆ ಎಂಚ ನಿಕ್ಲು ಹೊರಾನೆ 7 ಕತ್ತಿ ದೀಪೇರ ಅದೇ ಕೋರಿ ಬೇಬಕ ನಮ್ಮ ಮಂಜೇಶ್ವರ ಮೇ ಮೈನ್ ಕೋರಿ ಮುದನಿಟ್ಟು ಮೀನು ಮತ್ತೆ ಅಲ್ಲ ಬಾಡ್ಲೇಕ ಐಕೆ ನೀರು ಏತಿಗಿಲ್ಲ ಕೋರಿ ಉಂಡಿ ಏತಿಗಿಲ್ಲ ಉಂಡಮ್ಮ ಕೋರಿ ಎತ್ತುಂಡಿ ಅವರೇ ಮಣಿಪುರಿ ಹೆಜ್ಜಿ ಮಾರೆ ಅಂದ್ ಏತ್ ಕಿಲೋ ದಾದಾ ಅಯ್ಯೋ ಉಬ್ಬಿ ಅಯ್ಯೋ ದಾದಾಂಡೆ ಅಯ್ಯೋ ದಾದನ್ಗೆ ಆ ವರ್ಷೋಗರ ಮಾತ್ರ ಅಂಚ ಹಾಯ್ ಮಂಡೇ ಜನ ಗೋರ್ದಾಟ ಇಜ್ಜಾದ ಈ ಸರ್ತಿ ಇದು ಸ್ವಲ್ಪ ಗೋರ್ದಾಟದಲ್ಲಿ ಬಿತ್ತಿದೆ ಈಗ ಕೋರಿ ಬಿ ಪಿ ಉಂಡು ಅದೇ ನೆತ್ತಿಂದಂತೆ ಬೆಚ್ಚಿದ್ನು ಮಂಜೆ ನಾಟಕ ಅದೇ ದಾದಪ್ಪು ನಮ್ಮ ಬಾಯಡಿ ಬಂತು ಹಾಯ್ ಏರ್ನ ಹೋಗಿ